ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ. ಗೈಸ್, ಇನಿ ಸಂಡೆ, ಜಾಲಿ ಡೇ. ಎಂಗ್ಲ ಬೇಲೆ ಪೂರ ಆಂಡ್. ಇಂತ ತಿಂಡಿ ತಿನ್ಪುನ. ತಿಂಡಿ ತಿನ್ನಾನಿಕ್ಲೆ ತಿಕ್ಕುವೆ. ತಿಂಡಿ ದಾದ ಪಂದ್ ತಿನ್ನಗನೆ ಪನ್ಪೆ ನಿಕ್ಲೆಗ್. ಸರಿ ಗೈಸ್, ಇತ್ತೆ ತಿಂಡಿ ತಿಂಡ್ರ ಪೋಯಿ. ಗೈಸ್, ಇತ್ತೆ ತಿಂಡಿ ತಿಂಡ್ರ ಕುಲ್ಯ. ದಾದ ತಿಂಡಿನ ತೋಜ್ಪವೆ ನಿಕ್ಲೆಗ್, ಬಲೆ. ಗೈಸ್, ತುಲೆ, ಎಂಕ್ಲೆ ಉಂದುವೇ ತಿಂಡಿ. ಬಾಜಿಲ ಬೊಕ್ಕ ದೋಸೆ ಅಂದೆ. ಉರ್ದು ದೋಸೆ ಬೊಕ್ಕ ಬಾಜಿ. ರಪ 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 ತಿನ್ಕ. ಸೊಕಾತ್ನ. ರಪ ರಪ ತಿಂದೆ ನಿಕ್ಲೆ ತಿಕ್ವೆ. ಬಾಯ್. ಹಾಯ್ ಗಾಯ್ಸ್. ಗೈಸ್, ಮೋಲದಾದ ತೂಂದುಲ್ಲರ? ಮ್ಯಾಗಿ ಗೈಸ್, ಆಜಿ ಪ್ಯಾಕೆಟ್ ಉಂಡು. ಇತ್ತೆ ಕೊನಪೈನಿ. ಮೆಗ್ಗೆ ಮಟನ್ ಪೋದಿತ್ತೆ, ಅಂಚ ಆಡ ಕೊನಪೈನಿ. ಇತ್ತೆ ಗಂಟೆ 12 ಆಂಡು. ಇತ್ತೆ ಮನ್ಪೊರು ಗೊತ್ತುಜಿ. ವನಸ್ ಟೈಮ್ ಅತೆ. 1 ಗಂಟೆ ವನಸ್ ಮನ್ಪೊಡು. ಕಜಿಪು ದಾದೊಂದು ಗೊತ್ತುಜಿ, ನನ ಆವಡತೆ. ಕಜಿಪಾದು ವನಸಾದು ಇಂದು ಮನ್ಪುನ್ ಮಾತ್ರ 3 ಗಂಟೆಗೆ. ಯಾನು ಬೊಕ್ಕ ನಮಿತ ಸೇರ್ದು ಒಟ್ಟಿಗೆ ಮನ್ಪೊಡು. ಉಂದುಲ್ಲ ಮಂತದು ತಿನ್ಪುನ. ತಿನ್ನಗ ನಿಕ್ಲೆ ತೋಚ್ಪವೆ ಗೈಸ್. ಬೊಕ್ಕ ಕಜಿಪು ದಾದ ಗೊತ್ತುಜಿ, ನನ ಆವಡತೆ. ವನಸ್ ಮನ್ಪುನಾಗ ತೋಚ್ಪವೆ ದಾದ ಕಜಿಪು ಎಂಕ್ಲೆಗ್ ನಿಂದು. I think ಬಸಾಲೆ ಆದಿ, ಬಸಾಲೆಲ ಪೆಲತ್ತರಿ. ಪೆಲತ್ತರಿ ಮುರಣಿ ಗುಜ್ಜೆದ ತೂಯರತೆ. ಮುರಣಿ ಗುಜ್ಜೆದ ತಿತ್ತನತೆ. ಐತ ಪೆಲತ್ತರಿನಿ ಕಜಿಪು ಎಂಕ್ಲೆಗ್. ಗೈಸ್, ಇನಿ ಮಾತ್ರ ಬರ್ಸೆಜ್ಜಿ. ಬೊಲ್ಕಿರು ದೊಂಬುಂಡು. ಬೆಡ್ಶೀಟ್ ಪೂರ ಅರ್ದು ವಾಡಲಿ. ಸೋಕು ಉಂಗು. ದೊಂಬು ಮಸ್ತ್ ದೊಂಬುಂಡು. ಮಸ್ತ್ ದೊಂಬು ಪಂಡ ಅಂಚಾತು ಮುಗ್ಗಾಲ್ ಒಂಥರ ದೊಂಬು, ಬೆಚ್ಚ ಬೆಚ್ಚ ಉಂಡು ವೆದರ್. ತುಲೆ, ಪೂರ ಕುಂಟು ಪೂರ ಅರ್ದು ಪಾಡ್ದೆರ್ ಮುಲ್ಪ ಅಲ್ಪ ಅಂತ. ಗೈಸ್, ಯಾನ ನಿಕ್ಲೆ ವನಸ್ ಮನ್ಪುನ ತಿಕ್ವೆ. ದಾದ ಕಚ್ಪ ಗೊತ್ತುಜಿ. I think ಬಸ್ಸಲ್ಲಿ ಆದಿಪ್ಪುಂದು ಪಂಡತೆ. ಗೈಸ್, ನಿಕ್ಲೆ ಒಂದು ತಪ್ಪು ತೋಚ್ಪಬೆ. ಬೆ ಬೆ ಇಂದು ಗೊತ್ತು. ಇಂದು ಇಂದು ಸಾಂಬ್ರಾಣಿ ತಪ್ಪು. ಕನ್ನಡ ಎಂಚ ಪನ್ಪುನ ಗೊತ್ತುಜಿ, ತುಳುಟು ಸಾಂಬ್ರಾಣಿ ಪನ್ಪುನ. ನೆಕ್ ಮಸ್ತ್ ಪರಿಮಳ ಪರಿಮಳ ಉಂಡು. ಶೀತಾಗ್ ಪೂರ ಆಪುಂಡಿಗೆ. ಒಂದು ಎಂಚ ಬೆಚ್ಚ ಮಂತದ ಇಂಚ ಪೂರ ಬೇರೆ ಮಂಡೆ ಇಂಚ ದಿಂಡ ಪೂರ ಆಪುಂಡಿಗೆ. ಬೊಕ್ಕ ನೆತ್ತ ಪೋಡಿ ಮನ್ಪುರಿ ಗೊತ್ತಿಲ್ಲ. ಕಡಲೆ ಹಿಟ್ಟಿಡು ಇಂದೆನ್ ಇಡೀ ತಪ್ಪು ದೆತ್ತದು, ಕಡಲೆ ಹಿಟ್ಟಿಡು ಮುರ್ಕದು, ಸುಯ್ಯ ಅಂದ್ ಎಣ್ಣೆಡ್ ಬುಡ್ದು ಪೋಡಿ ಆಪುಂಡು. ಶೋಕ್ ಆಪುಂಡು ಪೋಡಿಲ ಮಸ್ತ್. ಮಾತ್ರ ಮೇನ್ ಅದು ಜೋಕ್ಲೆ ಪೂರ ಶೀತ ಪೂರ ಆಂಡ ನೆನ್ ಬೆಚ್ಚ ಮಂತದು ಮಂಡೆ ಪೂರ ಪಾಂಡೆ ಎಡ್ಡೆಗೆ. ಬೊಕ ಗುದ್ದುದು ರೆಸ ಪೂರ ಪಾಂಡ ಶೀತ ಪೂರ ಕಮ್ಮಿ ಆಪುಂಡಿಗೆ ಪನ್ಪೇರು. ಮಲ್ಲಕ್ಲೆಗೆಲ್ಲ ಕಮ್ಮಿ ಆಪುಂಡು. ಜೋಕ್ಲೆ ಮಾತ್ರ ಅತ್ತ್, ಮಲ್ಲಕ್ಲೆಗೆಲ್ಲ ಆಪುಂಡು. ಗೈಸ್, ಯಾ ಪಂಡತೆ ಕೊಡು ದೊಂಬು ಉಂಡು ಒಂದು. ಇತ್ತೆ ತುಲೆ ಮೋಡ ಆತುಂಡು. ಭಯಂಕರ ಗಾಳಿ ಬರೊಂದುಂಡು. I think ಬರ್ಸ ಬರ್ಪುನಾ ಅಂತ. ಗೈಸ್, ಯಾ ಮುರಾಣಿಯವರ ಪಂದಿತ್ತೆ ನಿಕ್ಲೆ ಭಯಾನಕವಾಯಿನ ಪ್ಲೇಸ್ ಪಂದಿತ್ತೆ. ಮುರಾಣಿ ಸಂಡೆಗೆ ತೊಚ್ಪಾಪ ಪಂದಿತ್ತೆ. ಆಂಡ ಆಯ್ಜಿ ಗೈಸ್. ಮುರಾಣಿ ಸಂಡೆ ಬೇಲೆ ಪೂರ ಇತ್ತು ಇಲ್ಲಡ್, ಪಾನಿಪುರಿ ಪೂರ ಮಂತಿತ್ತ. ಇನಿ ಸಂಡೆ ಇನಿಲ ಬರ್ಸ ಬರ್ಪುನ ಅಂದಾಜುಂಡು. ಮಧ್ಯಾಹ್ನ ಬೊಕ್ಕ ಪೋಡೊಂದಿತ್ತ. ಇನಿಲ ಆಪುಜಿ ತೋಜುಂಡು. ನೆಕ್ಸ್ಟ್ ಸಂಡೆ ಗ್ಯಾರಂಟಿ ತೋಚ್ಪಾಪ ನಿಕ್ಲೆಗ. ಮಸ್ತ್ ಶೋಕ್ ಉಂಡು ಪ್ಲೇಸ್. ಕಲ್ಲುದ ಮಿಡ್ ಕಡ್ಲ್ ಕಲ್ಲು ಪೂರ. ಅಲ್ಪ ಒಂಜಿ ಸ್ಟೋರಿಯೇ ಉಂಡು ಮಲ್ಲ. ಸ್ಟೋರಿ ಮಾತ್ರ ಎಂಕ್ ಕರೆಕ್ಟ್ ಗೊತ್ತುಜಿ. ಚೂರು ತೆರಿಯೊಂದು ನಿಕ್ಲೆ ಪನ್ಪೆ ಅಂತ ಅಂತೆ. ಇಂಚಿನ ಆಲಂಗಲ್ ಒಂದು ಪುದರ್ ಅಲ್ಪದ. ಒಂಜಿ ಮಲ್ಲ ಬಂಡೆ ಕಲ್ಲು ಅವೆ. ಬರ್ತುಡೈಕ್ ಮಸ್ತ್ ಬಂಗ ಬರ್ತಾರೆ ಮಾತ್ರ. ಎಲ್ಲನ್ ಸಂಡೆ ಗ್ಯಾರಂಟಿ ಪೋಪ ಎಂಕ್ಲು. ಎಂಕ್ಲು ಇಲ್ಲ, ಎಂಕ್ಲು ನಾಲ್ ಜನ ಉಲ್ಲದ ಜೋಕುಲು. ಬೊಕ್ಕ ಕೈತಲ್ ಇಲ್ಲದಕ್ಲೆ ಪೂರ ಇತ್ತೊಂದು ಪೋಪ. ನಿಕ್ಲೆ ತೋಚ್ಪವೆ. ತುಲೆ, ಇಂಚ ಉಂಡು ಒಂದು. ಮಸ್ತ್ ಶೋಕ್ ಉಂಡು ಗೈಸ್. ಎಂಕ್ಲು ಪೆತ್ತಲೇನು ತೋಟ ಕಟ್ಟದ. ಸಂಡೆ ಸಂಡೆ ಕಟ್ಟುವ. ಇತ್ತೆಲ್ಲ ತಂದು ಬರ ಪೋಂದುಲ್ಲ. ಮಧ್ಯಾಹ್ನ ಅಂಡತಿ. ಶಾಲೆ ಬುರ್ಪುನ ಟೈಮ್ ಆಂಡು. ಜೋಕುಲ ಪೆತ್ತಲ್ಲೇನು ಎಲ್ಲ ತಂದು ಬರ ಪೋಂದುಲ್ಲ. ತೋಚ್ಪವೆ ನೆಕ್ಲಿ ನಕ್ಲಿ ಅಕ್ಲೇನು ತೋಚ್ಪವೆ ನೆಕ್ಲಿ. ಇಂದೆ ಮೂಲೊರ್ತಿ ಅಲ್ಲೊರ್ತಿಲ್ಲ. ಅಲ್ಮೆ ಮಲ್ಲಾಲು ಅಪ್ಪಿ ಮೋಲ್ ಗುಬ್ಬಿ ಗುಬ್ಬಿ. ಸರ್, ಅಪ್ಪೆನಡೆನೆ ಬಲ್ತೊಂದು ಪೋಪುನು ಬುಡ್ನಾಗ. ಪತ ನೋಡ್ಚೈತ ಮಲೇನು ಬಲ್ತಾಂಡ ಪತ ನೋಡವ. ಬೊಗ್ಗು ಓನಮ್ಮ, ಪೊಯ್ ಪೊಯ್. ಆಯ್ತು, ಬುಡ್ನೊಂಡತೆ. ಪೇರ್ ತಿಂಡ್ರನ ಪೋಪುನ ಅಪ್ಪೆನ. ಬಲ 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 ಬಲ. ಬೊಗ್ಗುಲು ಕೊಮ್ಮಪೊಲು. ಸರಿ, ಭಾರಿ ಖುಷಿ. ಇಲ್ಲಡೆ ಓಪನ್ ದಾನೆ ಸ್ಟಾಪ್ ಆಯ್ನ. ಒಳ್ಳೆ ಸರಿ ಆತು ನಾವು. ಫೈನಲಿ ಪೆತ್ತಲು ಪೆತ್ತದ ಇಲ್ಲಡೆ ಬತ್ತನು. ಅರ್ಕಂಜಿ. ರುಜಿ ಕುದುರೆ. ಹಾಲು ತೂಲಗೆ ಅಲ್ಲ ಬೇಲೆ ಬೇಯ್ತೀನಿ ಅಲ್ಲ. ಬಾರು ಬಾರು, ಅರ್ಕಂಜಿ ಬಾರು. ಅದಕ್ಕೆ ಅದನ್ನ ಸ್ಪೆಷಲ್ ಉಂಡು. ಅಲ್ಲೊಂದು ಬೇರೆ ಐಟೆ ಬರ್ತಾನೆ. ದದನ ದದನ ಹುಡ್ಕೊಂಡಿಲ್ಲ ನಾವು. ಬೆಚ್ಚ ಬೆಚ್ಚ ಉಂಡು ಮಾರ ಪರ ಬತ್ತಲತ್ತ ಬತ್ತಲ್ಲ ಕೂಡಿಯಲು ಪೂರ ಪರತ್ ಪೂರ ಬಂಜಿ ಗಟ್ಟಿ ಅಂಡು ಅರ್ಕಂಜಿ ಪೂರ ನಲ್ಲ ಮಲ್ಲಾಪುಣತ ಒಂದು ಕೊಂಬು. ಆ ಹೀಲ್ಡ್ ಹೀಲ್ಡ್ ಶೂ ಪಾಡ್ದು ದೊಂಕೆಂಡ. ಅಲ್ಲೇ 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 ತೀರ್ಥ ಬರೋನುಂಡು ತೀರ್ಥ. ಮೇದ್ ಬೈದನ. ಉಮ್ಮುಂಡ ತಾನಲ್ಲ ಬರ್ಸ ಬರೋನುಂಡು ಮಲ್ಲ ಮಲ್ಲ ಪನಿ ಗೊತ್ತುಜಿ ಕಂಟಿನ್ಯೂ ಆಪಣ ತುಂಟು ನಾಂದಡೆಗೆ. ಗೈಸ್, ಹೊರ್ತೆ ಮಂಜಲ್ ಅರತ್ತು ಉಲ್ಲಲು ಬಲೆ ಯಾನ್ಲ ಅರತ್ತದ ಯಾನ್ಲ ಮೊನ್ನೆ ಪೂಜೆ ಶೈ shine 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 shine. ತೀತೆ. ಉಂಡು. ಮೆಡಿಕಲ್ ಇಟ್ಟು. ಪೂಜೆ. ಮಳಿ ಬರುವ ಹಾಗಿದೆ. ಸೋಕು ಮೋಂದೆಕ್ಕೆ ಐತೆ ಅರಶಿನ ಪೂಜೆಗೆ ಎಂಚ ಗೈಸ್ ತುಲೆ ಪೂಜೆ ಮಂಜಲ್ ಅರಶಿನ ಕೊಂಬುಂಡತೆ ಅವು ಪೂಜೋಡು ಎಡ್ಡೆ ಪಿಂಪಲ್ಸ್ ಪೂರ ಪೂಜಿಗೆ. ಗೈಸ್, ಯಾಂದಲ ಪೂಜೆ ಜಾವೆ ಯಾನ್ ಒಂಜಿ ತಿಂಗೋಳ್ಗು ಮನಸಾನ ಒಂಜಿ ರಡ್ಡ್ ಸತಿ ಪೂಜೆ ಆತೆ. ಯಾನ್ ಪೂಜುಜಿ ಮೋನೇನ್ ಪೂರ ಯಾನ್ ಮಾಲಿಸ್ ಮನ್ಪುಜಾವೆ. ಅತ್ತು ಮಾಲಿಸ್ ಮನ್ಪುರ ಆನ ಮೋನೆಡ್ ಓಂಡು ಬೆಜ್ಜಿ. ಪಾರೆತ್ತದಿಂಚ ಪೂಜೋಡು ಎಡ್ಡೆಗೆ ಸ್ಕಿನ್ ಪೂರ ಪಿಂಪಲ್ಸ್ ಪೂರ ಆದಿತ್ತನ ಪೋಪುನಿಗೆ ಅಂಚ ಅಂತ ಒಂತೆ ಪೊರ್ತ ಒಂಜಿ ಹಾಫ್ ಎನ್ ಅವರ್ ಆಯ್ ಬೊಕ್ಕ ಶೋಕ್ ಮಂದೆಕ್ಕ ಎಂಚ ಆಪುಂಡು. ಇಂದೆ ಗೈಸ್, ಮೋನೆ ದೆಕ್ಕೆ ಮಂಜಲ್ ಪೂಜಿದ್ದು ತೂಲೆ ಗೈಸ್. ಈ ಥರ ಮನಸ್ಸು ಮನ್ಪುಂಡು ದಾದ ಕಜ್ಪುಂಡು ಬಲ್ಲೆ ತುಕ್ಕ ಬಲೆ. ಗೈಸ್, ತುಲೆ ಎಂಕ್ಲೆ ಕಜಿಪುಂದು ಬಸ್ಸಾಲೆಲ್ಲ ಪೆಲತ್ತರಿಲ್ಲ ಅಂದೆ ಪೆಲತ್ತರಿನ ಗುದ್ದು ಪಾರ್ದೆರು ಬಸ್ಸಾಲೆ ಶೋಕತ್ನ ಕಜ್ಪು ಒನ ಸಾತು ನಿಕ್ಲೆ ತಿಕ್ವೆ. ಬಾಯ್. ಹಾಯ್ ಗೈಸ್, ತುಲೆ ಮ್ಯಾಗಿ ರೆಡಿ ಆಂಡ್ ನೋಡಿ ಮ್ಯಾಗಿ. ನಾನು ತಿನ್ಪುನ್ ಗೈಸ್ ಮ್ಯಾಗಿ ಬಲೆ ತಿಂಕ. ಗೈಸ್, ತುಲೆ ಮ್ಯಾಗಿ ರೆಡಿ ಆಯ್ತು, ನಾನು ತಿನ್ಪುನ. ಈತ ತೋ ಈತ ತೋರುಂಡತ ಆಲ್ಮೋಸ್ಟ್. ಹ್ಞೂ. ಗೋಳಿ ಬಜೆ ಫ್ರೈಡ್ ರೈಸ್ ಆಯ್ತು. ಫ್ರೈಡ್ ರೈಸ್ ಯಾರು ಇಜ್ಜಿಗೆ ಒಂದು. ನಾವು ಫಸ್ಟ್ ಎಂಗ್ರೆ ಗೋರಿ ಬತ್ತಿದ್ದು ಬಂದಿವಿ. ಎಂಗ್ಳು ಫಸ್ಟ್ ಅಡಿಗೆ ಪೋತು ನಾತು ಅಂಟು ಇದೆ ಪೋ ನಂದ ನೋಡು ದಾತ ಗೋರಿ ಬಜೆ ನಿಮಗೆ ದಾವಿಚ್ಚಿ. Guys noodles ತಿಂಡ ಕಾಲ್ಯಾಂಡು ಮಸ್ತ್ ಖಾರ ಆತುಂಡು ಮಾತ್ರ ಕಾಯಿ ಮುಂಚಿನ ಪಾಡ್ದು ಖಾರ ಆಪುಂಡು ಸೋಕಾತುಂಡು ಮಾತ್ರ ಖಾರ ಖಾರ ಆದ್ ತಿಂಡು ಖುಷಿ ಆಪುಂಡು ನಿಕ್ಲೆ ಟ್ರೈ ಮನ್ಪುಲೆ ಅಂಚನೆ ಕಾಯಿ ಮುಂಚಿ ಟೊಮೆಟೊ ಪೂರ ಪಾಡ್ಲೆ ಶೋಕ್ ಆಪುಂಡು. ಹಾಯ್ ಗೈಸ್, ಎಂಕ್ಲು ವಾಕಿಂಗ್ ಪಿದಾಡಿಯ ಪೋಂದಿಲ್ಲ ಗೈಸ್, ಸೇಪಲ ಸಂಡೆ ಇತ್ತಿನವೆ ತುಲೆ ಗೈಸ್ ಮಸ್ತ್ ಗಾಳಿ ಬರೋದುಂಡು ಬಯ್ಯಾನಾಗ ಐಕೆ ಎಂಕ್ಲು ವಾಕಿಂಗ್ ಪೋಪುನು ಸಂಡೆ ಸೋಗು ಗಾಳಿ ಬರ್ಪುಂಡು ಮರ ಮಸ್ತ್ ಉಂಡು ಅಂಚ. ಗೈಸ್ ಎಂಕ್ಲು ಪೋಂದುಲ್ಲದ ನೆಟೆ ಒಂಜಿ ಪೆರ್ಗುಡದ ಮಾಟೆ ಉಂಡು ತೋಜ್ಪಾವೆ ನಿಕ್ಲೆ ಬಲೆ ಪೆರ್ಗುಡದ ಮಾಟೆ ಗುಂಡಿ ಮಂತದ ಉಂದ ಉಂದು ರಡ್ಡು ಒಟ್ಟೆ ಉಂಡುತ್ತಾ ಉಂದು ರಡ್ಡು ನೆಟೆ ಜಾಯಿಂಟ್ ಆಪುಂಡು ತೂಲ ಸತ್ಯಲ ತೂಲ ಬೋಡಂಡ ಕೈ ಪಾಡ ಪೊಡಿ ಆಪುಂಡು ಅದನ್ನ ಇತ್ತುಂಡ ಇಂದ ಜಾಯಿಂಟ್ ಆತನ ಅಂಚಿಗೆ ಬರ್ಪುಂಡು ಕೋಲ್ ತೂಲ. ಅವು ರಡ್ಲ ಜಾಯಿಂಟ್ ಆತಂಡಿ ಗ್ಯಾರಂಟಿ. ಅವೇ ತಾಲ ಉಂಡು ಬೇರೆ ಗೊತ್ತು. ಇಜ್ಜಿ ಅವು ಓಡೆ ಅವು ನೂರುಜಿ ಅವು ಪೆರ್ಗುಡೆದನ ಗೊತ್ತುಜಿ ದಾದೆ ತಂದು ಗುಂಡಿ ಉಂಡು ಒಂಜಿ ಮಲ್ಲ ಪೆರ್ಗುಡೆನ ಆದಿಪ್ಪು ಬೊಕ್ಕೇರ ಅಂಚ ಮನ್ಪೇರು ಗೈಸ್ ಯಾ ಮಕ್ಳೆಲ್ಲ ತಂದು ಪೋಪುನ ಅಕ್ಲೆನ ಪಿರೋಡ್ ಬರ್ಪು ಯಾ ಬಾಸ್ ಬಾಸ್ ಅತ್ತದೆ ತುಲೆ ಏತ್ ಶೋಕುಂಡು ಶೋಕುಂಡು ಕಾಡು ಕಾಡು ಏತ್ ಶೋಕತ್ತು ಏತ್ ಶೋಕು ಅಲ್ಪದ ವೆದರ್ ಮಸ್ತ್ ಶೋಕು ಗಾಳಿ ಬರೋದುಂಡು ಗೈಸ್ ಕುಲ ಒಂದ ಗಾಳಿ ಬರೋದುಂಡು ಇತ್ತೆ ಅಡರ್ ಪೆಜ್ಜರ್ ಉಂಡು ದೇವರ್ತಿ ಅಡರ್ ಪತ್ತೊಂದು ಅಲ್ಪ ಗೈಸ್ ಚಿಕ್ಕವ ಬತ್ತೀರಿ ಒಟ್ಟಿಗೆ ಅಂಚ ಅಡರ್ ಪೆಜ್ಜ ಒಂದುಲ್ಲೇರು ಅಕ್ಲು ಬರ್ಸ ಪನಿತ್ತೊಂದುಂಡು ಬರ್ಪುಣ ಅಂತ ಬರ್ಸ ತುಳು ಪೂರ ಅಡರ್ ಉಳ್ಳುಲ್ಲ ಇಂದೆ ಅಡರ್ ಪೆಜ್ಜ ಒಂದುಲ್ಲೇರು. ಗೈಸ್ ಲೇಸು ಗಾಳಿ ಬರೋದುಂಡು ಶೋಕು ಗಾಳಿ ಬರೋದುಂಡು. ಇತ್ತೆ ಗಂಟೆ ಏತಾಂಡ್ ಗೊತ್ತುಂಡೆ ಗೈಸ್ ಗಂಟೆ 4:50 ಶೋಕು ಗಾಳಿ ಬರೋದುಂಡು ಇತ್ತೊಂಜಿ ಬರ್ಸ ಉಂಡು ತೋಜೋಡು ಮುಗಾಲ್ ಪಾರ್ದುಂಡು ಇಂದೆ ಗೈಸ್ ಇಲ್ಲಗ್ ಬತ್ತು ಫುಲ್ ಚಂಡಿ ಬರ್ಸ ಬತ್ತಿನ ಬೊಲ್ಲ ಎಂಗ್ಲಂತ ಪುರ್ತುಂಡು ಉಂತಿಯ ಬರ್ಸ ಕಮ್ಮಿ ಆವ ಅಂದು ಬರ್ಸ ಕಮ್ಮಿ ಆಯ್ನ ಇಜ್ಜಿ ಜೋರು ಜೋರು ಬತ್ತೇನೆ ಬೊಕದ ಒಂದು ಬಲ್ತೊಂದು ಬತ್ತಾಲೆ ಚಿಕ್ಕಮ್ಮನ ಅಕ್ಲಿತ ಬರೋಂದಿಲ್ಲದು ಅಯ್ಯೋ ಸೋಕು ನೆನೆಯಿನ. ಗೈಸ್ ಆಲ್ರೆಡಿ ಚಂಡಿ ಆತದೆ ಅಂಚೆ ಫುಲ್ ಚಂಡಿ ಹಾಕೊಂಡು ಬರ್ತಾರೆ ನೆನಕಂದಿಲ್ಲ ಸುಜಲ್ ಬರೋ ಒದ್ದು ಚಿಕ್ಕ ಅಲ್ಲಿ ಬರ್ಸಕ್ಕೆ ಚಂಡಿ ಹಾಕ ಗೈಸ್ ಫುಲ್ ಚಂಡಿ ಒಂದಿಲ್ಲ ಖುಷಿ ಅಲ್ಲ ಚಂಡಿ ಒಂದಿಲ್ಲ ಅಲ್ಲಿ ಲಲ್ಲ ಎಂತ ಚಂಡಿ ಆತತ ಅಂಜಿ ಚಂಡಿ ಆಯ್ತು ಇತ್ತಿನ ಚಂಡಿ ಆಪೆದ್ದಿತ್ತ ಅಡೆ ಪೋದು ಚಂಡಿ ಆಯ್ತು. ಗೈಸ್ ಬರ್ಸ ಉಂಟುಂಡು ಫುಲ್ ಚಂಡಿ ಗೈಸ್ ಅವರ ಬರ್ಸ ಉಂಟುಂಡು ಇತ್ತ ತೀರ ಬರ್ಸ ಬರೋಂದುಂಡು ಫುಲ್ ಚಂಡಿ ತೂಲೆ ಎಂಕ್ಲು ಮೂರು ಜನ ಸೋಕು ಚಂಡಿ ಐನು ಬರ್ಸಾಗ ಬರ್ಸ ಉಂತಂದು ಬತ್ತುಂಡು ಚೂರು ಚಂಡಿ ಅದು ಬೊಕ್ಕ ಫ್ರೆಶ್ ಅಪ್ ಗೈಸ್, ಬರ್ಸ ಪೂರ ಕಮ್ಮಿ ಆಂಡ್. ಈ ವ್ಲಾಗ್ನ ಇಡೆಗೆ ಏನು ಮಂತೊಂದಿಲ್ಲ. ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಪುನಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್, ಶೇರ್, ಕಮೆಂಟ್ ಮರಪಂದ್ ಮನ್ಪುಲೆ. ಎಂಕ್ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪಲೆ guys. Thank you for watching. Bye.